ಹೊರೆಕಾಣಿಕೆಯ ಉಗ್ರಾಣ ಹೇಗಿದೆ ಅನ್ನುವಂಥದ್ದನ್ನು ಶ್ರೇಯಾ ಅವರು ತೋರಿಸಿದರು ನಿಮಗೆ. ಅದರ ಜೊತೆಗೆ ಹೊರೆಕಾಣಿಕೆ ಉಗ್ರಾಣದಲ್ಲಿ ಈಗ ಅಂದರೆ ಕತ್ಲಾಗಿದೆ, ಈಗ ಬಹಳ ಜೋರಲ್ಲಿ ಕೆಲಸ ಕಾರ್ಯಗಳು ನಡೀತಾ ಇದ್ದಾವೆ. ಬಹಳಷ್ಟು ಮಹಿಳೆಯರು ಬಂದು ಇಲ್ಲಿ ತಮ್ಮ ಶ್ರಮದಾನದಲ್ಲಿ ತೊಡಗಿಕೊಂಡಿದ್ದಾರೆ. ಬಹಳಷ್ಟು ಜನ ತಮ್ಮ ಶ್ರಮದಾನದಲ್ಲಿ ನಿರಂತರವಾಗಿ ತೊಡಗಿಕೊಂಡಿರೋದು. ಅವ್ರ ಹತ್ರ ಮಾತಾಡಿಸ್ಬೇಕು. ನಮಸ್ತೆ, ಎಂಚ ಒಂದುಂಡು ಮಸ್ತ್ ಖುಷಿ ಆಗುಂಡು ಎಂಕ್ಲು ಮೂಜಿ ತಿಂಗಳು ನಿಂಚಿಲ್ಲ ಅಲ್ಲಿ ಅನ್ನ ಸಂತರ್ಪಣೆದಲ್ಲಿ ಎಡ್ಡೆ ಬೇಲೆ ಮಲ್ತಂದುಲ್ಲೇರಿ ಒಂದಲ್ಲ ಉಗ್ರಾಣದಲ್ಲಿ ಎಡ್ಡೆ ಬೇಲೆ ಆಗುಂಡು ಮಾತ ಊರದ ಜನಕ್ಕೆ ಪೂರ ಸೇರಿದ ಎಡ್ಡೆ ಬೇಲೆ ಮಲ್ತಂದುಲ್ಲ ಅಂಚ ಖುಷಿ ಆಗುಂಡು ಮಸ್ತ್. ನನ್ನ 12 ದಿನ ಬುಡ್ದು ಬುಕ್ಕ ಕೂಡ ಬೇಜಾರಾಪುಂಡು ಪೂರ ನನ್ನ ಇಂಚ ಬಯ್ಯಗೆ ಒಟ್ಟುಗ ಅವರ ಆಪು ಜತ ಒಂಜಿ ಬೇಜಾರಾಪುಂಡು ಇತ್ತೆ ಪೂರ ಬಯ್ಯಗೆ ಮಾತ ಊರ್ದಾಕ ಒಟ್ಟುಡುಲ್ಲ ನಾನೊಂದು 12 ದಿನ ಬ್ರಹ್ಮ ಕೆಲಸ ಮುಗಿಕ ಬೇಜಾರಾವಂತೆ ಅಂಚ ತುಲೆ ಮಾತೆಲ್ಲ ಒಟ್ಟು ಸೇರಿದು ಬೇಲೆ ಮಲ್ತಂದುಲ್ಲೇರಿ ಒಂಜಿ ಮಡಲ್ ಮಡಪ್ಪನ ಅಂಚಿತ್ನಪ್ಪು ಏನು ಮಿತ್ತು ಪಾಡ್ನ ಅಂಚಿತ್ನಪ್ಪು ಮಾತ ಬೇಲೆ ಇಡ್ಲ ಉಲ್ಲೇರಿ ಬಾರಿ ಸೋಕುಡು ಬೇಲೆ ಮಲ್ತೊಂದುಲ್ಲೇರಿ ಬಾರಿ ಖುಷಿ ಇಟ್ಟುಲ್ಲೇರಿ ಬಾರಿ ಗೌಜಿಡುಲ್ಲೇರಿ ಇತ್ತೆ 16 ದಿನದ ಬುಕ್ಕ ಎಂಗ್ಲೆ ಬೇಜಾರಾಪುಂಡು ಪನ್ಪೇರಿ. ನಮಸ್ಕಾರ, ಎಂಚಿನ ಅನ್ಪರೆ ಖುಷಿ ಆಗ್ಬಂಡು ಏತ್ ಖುಷಿ ಮಸ್ತ್ ಖುಷಿ ಮಸ್ತ್ ಖುಷಿ. ಏತ್ ದಿನ ದಿಂಚಿ ಬರೋದಿಲ್ಲ 4 ದಿನದ ದಿಂಚು 4 ದಿನ ದಿಂಚ. ಓಕೆ ಈರಿ ಓಕೆ ಖುಷಿ ಮಸ್ತ್ ಖುಷಿ ಆಗುಂಡು ಮಸ್ತ್ ಮಸ್ತ್ ನೋಡಿ ಏತ್ ಮಸ್ತ್ ದಾನೆಗೆ ಎಡ್ಡೆ ಅಂಚಿದಿರ್ಲಿ ಎಂಚಲ್ಲರೆ ಯಾದ ಬುದಾರೆ ಪುಷ್ಪ ಅಂದು ಒಲ್ಪಡ್ದೆ ಮುಂಡ ತೋಡಿಡುದು ಮುಂಡ ತೋಡಿ ಏತೆ ಬೇಲೆ ಏತೆ ಜೋರುಡ ಒಂದುಂಡು ಬಾರಿ ಜೋರುಡು ಬಾರಿ ಜೋರುಡ ಆಗುಂಡು ಬಾರಿ ಗೌಜಿಡು ಬಾರಿ ಗೌಜಿಡ ಆಗುಂಡು ಬಾರಿ ಗೌಜಿ ಬಾರಿ ಗಮ್ಮತ್ತು ಬಾರಿ ಖುಷಿಟ ಆಗುಂಡು ಊರ ಮಸ್ತ್ ಖುಷಿ ಮಸ್ತ್ ಖುಷಿ ಎಂಗ್ಲಿ ಪೂರ ಮಸ್ತ್ ಖುಷಿ. ಎಂಗ್ಲ ಊರದ ದೇವೇರನ ಆಪುಂಡತ ಸೇವೆ ಬ್ರಹ್ಮ ಕ್ಲಾಸ ಮಸ್ತ್ ಖುಷಿ ಎಂಗ್ಲಿ ಎಂಕಲ್ನ ಊರ್ದ ದೇವೇರ್ನ ಬ್ರಹ್ಮಕಲ್ ಸಾಪನೇತ ಬಾರಿ ಖುಷಿ ಪೂರ ಬಟ್ಟಿ ಒಂದು ದೂರ ಕಜ ದೆಪ್ಪರ ಕಜ ದೆಪ್ಪರ ಅದೇ ಒಂದುಂಡು ಒಂದು ಏತ್ ದಿನ ನಡ್ದಿದ್ದು ಬರೋದಿಲ್ಲ ಒಂಜಿ 5 ದಿನ 5 ದಿನ ಏತ್ ಮಾತೆರ ಸೇರ್ನಾಗ ಫಾಸ್ಟ್ ಆಪುಣ ಬೇಲೆ ಆಪುಣ ಹೋಲ್ಪದಾರೆ ಮುಂಡ ತೋಡಿ ಶಾಲೆ ಖುಷಿ ಆಪುಣ. ಓಯ್ ನಮಸ್ಕಾರ, ಎಂತ ಸಾರು ಸಂಹಿತ ಎಂತ ಮಾಡುದು ನೀನು? ನಾನು ಆಟ ಆಡೋದು. ಆಟ ಆಡುದಾ? ಯಾರು ಕೆಲಸಕ್ಕೆ ಬಂದದ್ದು ಯಾರು? ಅಮ್ಮ ಎಲ್ಲಿದ್ದಾರೆ? ಅಮ್ಮ ಅಲ್ಲಿ, ನೀನು ಆಟ ಆಡುದಾ? ಓಯ್ ಒಬ್ಬ ಇವತ್ತು ಜನ ಒಳ್ಳೆರಿಯಾ? ನಿನ್ನ ಹೆಸರೆಂತ? ಅದ್ವಿತ. ಅದ್ವಿತ ಅದ್ವಿತ ಎಂತ ಮಾಡುದು? ನಾನು ಆಟ ಆಡೋದು. ನೀ ಆಟ ಆಡುದು? ನೀನು ಕಾವ್ಯಶ್ರೀ ಎಂತ ಮಾಡುದು? ಆಟ ಆಡೋದು. ಅಮ್ಮ ಕೆಲಸ ಮಾಡುದಾ? ನೀನು ಚಿರಾಗಿ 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 ಚಿರಾಗೆ ಎಂತ ಮಾಡುದು ನೀನು? ಚಿರಾಗಿ ಆಟ ಆಡುದಾ? ಮಗಳು ಮಾತ ಗೊಬ್ಬುನು ಆಗ ಬೇಲೆ ಅನ್ನು ಆಗ ಅಲ್ಲಿ ಎಂತ ಮಾಡುದು? ಆಗ ಅಲ್ಲಿ ನೋಡಿ ಅಲ್ಲಿ ಎಂತದ ಬಂತು ಒಂದು ಚಪ್ಪರ ಮಾಡುದು ಅಂತ ಅಣ್ಣ ದಾಯ್ತಾನು ಮನೆ ಚಪ್ಪರವಾ? ತೊಲೆ ಭಾರಿ ಸೌಕದ ಒಂಜಿ ತೊಲೆ. ನಮಸ್ಕಾರ, ಎಂತ ಹೇಳ್ತೀರಿ? ಖುಷಿ ಆಗ್ತಾ ಉಂಟು, ಬ್ರಹ್ಮ ಕಲಶ ಉಂಟು ಅಷ್ಟೇ ಅಷ್ಟೇಯಾ? ಅಷ್ಟೇ. ಎಸ್ ತೊಲೆ ಭಾರಿ ಖುಷಿ. ಸರ್ ಎಂಚ ಉಂಟು? ಬ್ರಹ್ಮಾಂಡದ ಪೊರ್ಲೋಡು ಆವಡು ಉಗ್ರಾಣಕ್ಕೆ ಬೇಕಾದಂಥ ವ್ಯವಸ್ಥೆ ಯಾವ ರೀತಿಯಾಗಿ ಮಾಡಿದ್ದಾರೆ ಅನ್ನೋಂಥ ನಿಮಗೆ ತೋರಿಸ್ತಾ ಇದ್ದೀನಿ. ಅದರ ಜೊತೆಗೆ ಅಟ್ಟಲಿಗೆಯನ್ನು ಮಾಡಿದ್ದಾರೆ. ಅಟ್ಟಲಿಗೆ ಮಾಡಿದ್ದು ಮಾತ್ರ ಅಲ್ಲ, ಇದು ವಿಶೇಷವಾದಂತಹ ಒಂದು ಚಪ್ಪರ ನಿರ್ಮಾಣದ ಕಾರ್ಯ ನೋಡಿ. ಪಾಡಲ್ಪ ನೂಕ್ಲಲ್ಪ ದೇತಾನಿಲ್ಲ ಎಂಚ ಆತ ಪಾಡಲ್ಪ ಪಾಡೆ ಸರಿ ಎಂಚ ಸರಿ ಈತ ಜನ ಸೇರಿದ ಒಟ್ಟುಗು ಇದು ಒಂಜಿ ವ್ಯವಸ್ಥೆ ಮಾಡ್ತಂದ್ರೆ ರೇತು ಖುಷಿ ಉಂಡು ಒಂದು ಅದಂದು ಖುಷಿ ಉಂಡು ಖುಷಿ ಗಮ್ಮತ್ತಾಪುನು ಅದಾ. ಓಕೆ ನಮಸ್ಕಾರ. ಏತಿ ನಡ್ದಿಂಚು ಬೇಲೆ ಅಂತ ಒಂದರು ಎದುರು ಬಲೆ ಒಂಜಿ ವಾರ ಕಡತ್ತೆ ನಾನು ಒಂದು ವಾರ ಕಡತಾರೆ ದಾದ ಮತ್ತೆ ಬೇಲೆ ಮಾಡ್ತಾರೆ ದಂದಿ ಹೊರಗಾಣಿಕೆ ಪೂರ ಇದು ಎಲ್ಲಂಜಿ ತೂನಾಗ ಒಂದು ಎಂಕ್ಲು ಮಲ್ತನ ಬೇಲೆ ಅಂತ ಏತು ಖುಷಿ ಇಟ್ಟು ಬನ್ನೋಳಿ ಆರಾಮಡು ಬನ್ನೋಳಿ ಜೋಶಿಜ್ಜ ಜೋಶ್ ಉಂಡು ಬುಕ ಎಂಕ್ಲೆ ಮಂತನ ಬೇಲೆಗೆ ಜೋಶಿಜ್ಜಿ ನಾವ ಬರ್ರ ಬಲ್ಲಿ ಅಣ್ಣ ಮಾತೇರ್ಲ ಬಲಿ ಪ್ರಮಾಲಸಗ ಈರ್ಲ ಬಲ್ಲೆ ಅಣ್ಣ ಮಾತೆಲ್ಲ ಬಲೆ ಬ್ರಹ್ಮಕಲಸ ಮಾತೆರ್ಲ ಬಲೆ ಬ್ರಹ್ಮಕಲಸಗ ಒಂದು ಹೊರೆಕಾಣಿಕೆದ ಪೂರ ಐಟಮ್ಲಿನ ದಿಯರ ಮಲ್ತಿನಂಚಿತ್ನ ವಿಶೇಷವಾಯಿನಂಚಿತ್ನ ಚಪ್ಪರದಲ್ಪ ಇಂಕ್ಲುಲ್ಲ ಈ ಚಪ್ಪರದಲ್ಪ ಭಾರಿ ಸೋಕುಡು ಭಾರಿ ಗೌಜಿಡು ಭಾರಿ ಖುಷಿಟ್ಟುಲ್ಲೇರು
ಭಾರಿ ಜೋರ್ದ ಬೇಲೆ ಒಂದುಂಡು ಒಂಜಿ ರಡ್ಡು ಜನ ಅತ್ತು ಸಾವಿರ ಜನ ಬತ್ತದ ಮೂಲ ಬೇಲೆ ಮಲ್ತೊಂದುಲ್ಲೆರ್ ಮಾತೆರ್ಲ ಶ್ರಮ ಏವ ಜಯತೆ ಎಂದು ಬಂದ ಚಿಂತನೆ ಪಣೊಂದು ಭಾರಿ ಗೌಜಿಡ್ ಮುಲ್ಪ ಖುಷಿ ಇಟ್ಟುಲ್ಲೆರ್ ಒಂದು ಶಾರದಾ ಮಂಟಪ ಬ್ರಹ್ಮ ಕಲಸದ ಒಂಜಿ ಹಸಿರು ಕಾಣಿಕೆದ ಅದೊಂದು ಐನು ದಿಯರೆ ಉಗ್ರಾಣದ ಬದಲಾವಣೆ ಭಾರಿ ಶೋಕಾತನು ಆದಿತ್ಯ ಶೆಟ್ಟಿ ಬಳಂಜಿ ನೊಟ್ಟುಕು ದಾಮೋದರ ದುಂಡಲ ಸುದ್ದಿ ನ್ಯೂಸ್ ಉಜಿರೆ.